ವಯಸ್ಸೆಲ್ಲ ಕಣ್ಣುಗೆ ದಾದ ಬೂರು ಮುಂದೆ ಫುಲ್ ಕೆಸಾರು ಅವು ರೆಡ್ ಕಣ್ಣದ ಬಾಡ್ಲ ಅಮ್ಮ ಬೇರೆ ಫಿಟ್ಟಿಂಗ್ ಮಾಡಿ ನೀವು ಶೋಕೆ ಅರ್ಜೆಂಟ್ ಮಲ್ಕೊಳ್ಳೋ ఆయన పక్క మరలే ఇంకలు చిమ్టి క్లిప్పిందా బొక్కనట్టు డేంజర్లో ಗೊತ್ತುಂಡೆ ಪೆರ್ಮರಿ ಉಂಡು ಅన్నట్టు ಹಾಯ್ ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ ಗೈಸ್ ಇನಿ ಸಂಡೆ ಇಲ್ಲದ ಬೇಲೆ ಪೂರ ಆಂಡು ನನ್ನ ಚಾ ಪರ್ಪುನು ಪಂಡ ಕೋಡೆ ಬರ್ಸ ಬೈದ್ನತಿ ಫುಲ್ ವೆದರ್ ಫುಲ್ ಕೋಲ್ಡ್ ಉಂಡೆ ಎಂಕ್ಲಂಚಿ ಬೈದ್ನಿ ಎಂಕ್ಲಂಚಿಲ್ಲ ಬೈದ್ನ ಪಲ್ಲೆ ಅಂದೆ ನೆಲ ಪೂರ ಚಂಡಿ ತಪ್ಪುಲು ಪೂರ ಪಚ್ಚ ನಾನು ಚಾ ಪರ್ಪುನು ಚಾ ಅತ್ತ ತಿಂಡಿ ಮಾತ್ರ ದಾದ ಗೊತ್ತುಂಡೆ ಇಂದೆ ಇಂದು ಏನು ಕ್ರೀಮ್ ತಿಂಡಿ ಎಂಚಿನಪ್ಪ ಒಂದು ಅರೆಪ್ಪುಡು ಬಾರ್ದು ನಾಟ್ಯ ತೆರ ಪರಪ್ಪ ತಿನ್ನೋಡು ಆಡ್ಬೇಕು ಹೆಂಗೆ ಮಡನ್ ತಿರ್ಬೋದು ಉಂಡು ದಾಯ ಪಂಡ ಕುಡಿದ ಕೋಡೆ ಬರ್ಸ ಬೈದಿತ್ತು ದೊಮ್ಮಕಾಯಿ ಒಂದುಂಡು ಅಂತ ಇತ್ತ ಗಂಟೆ 9:25 ಅನ್ನ ನಪಿದಳು ಎಂಕೊರ ಮಡಂತಿರ್ಪವರುಂಡು ಕೂಡಿದ ಡಾಕ್ಟರ್ ನಡೆ ಸರ್ಗೆದ 10:30ಕ್ಕೆ ಅಪಾಯಿಂಟ್ಮೆಂಟ್ ಉಂಡು ಅದಕ್ಕೆ ದುಂಬು ಬೇಗ ಪೋಂಡ ಬೇಗ ಬರ್ರಪ್ಪ ಪರಪ್ಪ ಗೈಸ್ ಅನ್ಪಿದಾಡಿ ಇತ್ತ ಗಂಟೆ 9:35 ಅಂತ ನಪಿದಾಡ್ನು 8 ಗಂಟೆ ಬೇಗ ಜನ ಚಿನ್ನರಪ್ಪ ಹಾಪುಂಡು ಜನ ಇತ್ತ ನಾವು ಚೂರು ಕಾಪಾಡಪ್ಪ ನಪಿದಾಡು ಪೋಯ್ ಗೈಸ್ ಕೋಡೆ ಬರ್ಸ ಬೈದ್ನತೆ ರಡ್ಡು ಮುರಣರ ಬೈದಿತ್ತಂಡೆ ಏಪ ಗೊತ್ತಂಡೆ ಮಂಗಳವಾರನ ಬುಧವಾರನ ಒಂದು ಬೈದಿತ್ತು ಬೊಕ್ಕ ಪಿರ ಕೋಡೆ ಬರ್ಸ ಬತ್ತಂಡು ಪಿಲ್ಲ ಖಾಲಿ ಆತದ ಬರ್ಸಗೆ ಖಾಲಿ ರಡ್ಡದಿಂದ ಬರ್ಸಗೆ ಎಂಚ ಆತ ಮಾಡ್ಬೇಕು ತಾರುಂಡು ಗಾಡಿ ಕೆಸರ್ದಲ್ಲ ಉಂಡು ಒಂತೆತ್ತು ನಾನು ಮಡಂತಿರ್ ಬೋರ ನಾಚಿಗೆ ಹಾಪುಂಡು ಮಾಡೆ ಇದಕ್ಕೊಂದು ಬತ್ತನ ಪಿಲ್ಲ ಅಂಚನ ಹಾಪುನದ ಯಾಕೆ ಅಂತ ದೆಕ್ಕಿನ ಅಲಜ್ಜಿ ಇದು ಕಾಡು ಪೂರ ಕೆಸರು ಚಪ್ಪಲ್ ಹೋಗ್ಬೇಕು ನನಗೆ ಗೊತ್ತಿಕ್ಕ ಪೋಯಿ ಅಲ್ಲ ಫ್ಯಾಕ್ಟ್ರಿಗೆ ಪೋಡತ್ತೆ ಕಾಡ್ಬೇಕು ಆತು ಕೆಸರಾತು ಅಂಚಿ ಪೂರ ಫುಲ್ ಕೆಸರು ದಿನ ಕಾಡ್ಲ ಕೆಸರು ಫುಲ್ ಗಾಡಿ ಕೆಸರದಲ್ಲ ಉಂಡು ಅಂತ ವಯಸ್ಸೆಲ್ಲ ಕಣ್ಣುಗೆ ದಾದ ಬೂರು ಮುಂದೆ ಕಾಂತ ಮಾರ ಚೌಳಿ ಅನು ಬೂರುನಾಗ ಏನು ಸ್ಪೆಕ್ಸ್ ಎಲ್ಲ ಹಾಲು ಕಟ್ಟಾತು ಪಾಂತ ಇಂದುವೇ ಪಾಂತ ಬೂದಿತ್ತು ಅಲ್ವಾ ಪೋಂಡು ಅನ್ನು ಪೂವ ಅನ್ಕೊಂಡು ಉಂಟಜ್ಜಿ ಗಾಡಿ ಬೊಕ್ಕ ತುನಗ ಮಲ್ಲ ಪಾಂತ ಮಾರ ಜೋರು ಉರಿಯರ ಸ್ಟಾರ್ಟ್ ಇನ್ನು ಸ್ಪೆಕ್ಸ್ ಹಾಲ ಕಟ್ಟಾತು ಅಂಚದ್ದು ಹೆಂಗೆ ಅಂಚದ್ದು ನೋಡಿ ಇನಿಯತ್ತೆ ಸಂತೆಡು ಪುರ ಕಮ್ಮಿಗೆ ತಿಕ್ಕೊಂಡೈತೆ ಅಂಚದಿತ್ತು ನೋಡಿ ಕಕ್ಕೆಲ್ ಪುರ ಮಸ್ತ್ ಅರದುಂಡು ಮೂಲೊಂಜುಂಡು ಕಕ್ಕೆ ಅರದು ಜಾಗಿತ್ತು ರಾತ್ರಿ ಇಲ್ಲ ಸುಮಾರು ಕೆಸರಾತು ನಾನು ಗಾಡಿ ಕುದಕ್ಕರ ಒಂದು ಫುಲ್ ಕೆಸಾರು ಹೊರತ ಕೆಸರದಕ್ಕೊಂದು ಬತ್ತೆ ಫ್ಯಾಕ್ಟ್ರಿ ಬೋದು ಆಂಡಲ್ಲ ಈ ಗಾಡಿ ಉಣ್ಣದೆ ಸೈಡ್ ಅವು ಪ್ಯಾಂಟಿಗೆ ಬೇರೆ ಬತ್ತು ಉಂಡು ದಾರಾಗಿ ಮಸ್ತ್ ಬೆಳಕ್ಕೆ ನಾನು ಇಲ್ಲ ಗೊತ್ತಿರ ಹಾಸ್ಪಿಟಲ್ ಅವರ ಪೋಡೆ ಬುಕ್ ಬಣ್ಣಗ ನೆಂಚೆತ್ತು ಮಲ್ಲೆಜಿ ಫೋನಾಗ ಸಾಟಿ ಪೋಡಕ್ಕೆ ಹಂಗಾಯ್ತು ನಾನು ಒಂದೊಂದು ತೆಕ್ಕೆ ಜಾಸ್ತಿ ಇಲ್ಲ ಇದು ಬಿರಾಯಿನ ಇಪ್ಪಣ್ಣ ನಾನು ಬುಕ್ಕ ಹೋಗೋಣ ಟೈಮ್ ಆನ್ ಮಾರೆ ಅದು ಪಂಚಿನ ಟೈಮ್ ನಾವು ಒಂಬತ್ತು ಅಲ್ಲಿಂದ ಬತ್ತೆ ಗಂಟೆ 10 ಅಂದ್ರೆ ಕೆಸರು ಮಾಡಿ ಅದಕ್ಕೆ ಅವು ಸೈಡ್ ಶೂಟ್ ಆಗುವಾಗ ಫೀಲ್ ಕೆಸರು ಗೊತ್ತು ಜೇಟ್ ಗೊತ್ತು ಕಾಪು ಹೋಯ್ ಗೈಸ್ ನಾನು ಬ್ಯಾಗ್ ಕೊಡೋದಿರ್ತದೆ ನಾನು ಬ್ಯಾಗನ್ನು ಡಿಕ್ಕಿರ್ದೀಯ ಪರ್ಸ್ಕೊಂಡೆಲ್ಲ ನಪ್ಪಿಚ್ಚು ಕ್ಯಾಶ್ ಆಗಿತ್ತು
ಗೈಸ್ ಗಂಟೆ ಪತ್ತರ ಅಂడి ನಾನು ಬೇಗ ಅಂడి ಯಾಂಬೋನಾಗ ಜನ ಇಜ್ಜಲ್ಲ ಕಾಲಿ ರೆಡಿ ಜನ ಇತ್ತನ ಅಕ್ಕಡಕ್ಕೆ ಇಂಡೆ ಇಲ್ಲಿ ಜನ ಇಜ್ಜದ ನಾನು ಬಂದಿರಿ ನಾನು ಒರಂಬರಿಗೆ ಬೈದೆ ಮಸ್ತ್ ಜನ ಇರ್ತೀನಿ ಅಂದರೆ ಯಾಂಬೋನಾಗ ಜನ ಖಾಲಿ ಆಗಿದ್ದೆ ನಾನು ಹಿರಬರಡಾಗಿದ್ದ ಅದಾದ ನಾವು ಉದ್ದದಲ್ಲಿ ಅಬ್ಬರು ಹೋಯ್ತೀರಿ 5 minutes ಎಲ್ಲ ಇನ್ನು ಮಸ್ತ್ ಕೊಡ್ತಲ್ಲ ಆಗ್ತಿತ್ತು ಇತ್ತೆ ಮೀನು ತೊಗೊಂಡು ಬಂತೀರಮ್ಮ ಅಂಚೆ ಮೀನು ತೊಗೊಂಡು ಹೋದ ಸ್ವಲ್ಪ ದೊಡ್ಡ ನಮ್ಗೆ ಗೊತ್ತಿದ್ದು ಗಾಡಿ ನಿಂತ್ಕೊಂತಾರೆ ಬಂಗುಡೆಗೆ ಎಷ್ಟು ಬಂಗುಡೆ 250 ದೊರೆದು ತನಗೆ 150 ರೋಂಜಿ ಅಂಗಡಿ ಬರ್ತದೆ ಅವು ರೆಡ್ ಕನ್ನದ ಬಾಟ್ಲ ಹಾಂ ಇದು ಬರಲಿದೆ ಒಂದು ಕೆಂಪು ಕನ್ನಡ ಅಂದರೆ कन्फ्यूजन अपने थोड़ा सा बहुत पर कम यूज करते ना थोड़ा सा पर करना और इनके पता कुली बार ना इन इंचना और गम पाली पड़े अर्ध घंटे मुक्कल घंटे पर दाल तिंटे बल्ले हाँ भाई अंचा इसलिए अंचा दाल बन कीजिएगा अब्बा मान कीजिए अंचा तीनों ली पारोल अंचा पर का लास्ट टाइम और बच्चल मस्त शोक मंदिर ग्रीन चिल्ली अव प्रभात पुदीना प्रभात मंदिर शोक अर्जन मंथ एक दाल सोडा मुका लेमन पाड़े रमीला यानी बंद बर्ती अरे कम चूस्ता ಫೋನ್ ಸ್ಕ್ರೀನ್ ಗಾರ್ಡ್ ಹೋದಿತ್ತು ನಾನು ಚಪಾಟ್ ತಗೊಂಡು ಇದು ಎಕ್ಸ್ಲೇಟರ್ದ ಗ್ರಿಪ್ ತಿಕ್ಕೊಂಡು ಅವ್ರದ್ದು ಬಕ್ಕೊಂಜ ಒಂದು ಪಾಡೋಳಿ ನಾನು ಆಲ್ರೆಡಿ ಪಾಡ್ದಿತ್ತು ಒಂದು ಮುಳ್ಳುದಾವು ಪೂರ ಮುಳ್ಳು ಪೂರ ಹಾಕೊಂಡು ಹೋದಿತ್ತು ಕಾಲಿನ ಮಾಡ್ತೋಗಿದ್ದೀನಿ ಅಂಚ ಇಂತ ಎತ್ತಿತ್ತು ಪೂರ ಒಂದು ಪಾಡ್ಕ ಅಂತ
ಬಾಳೆಹಣ್ಣು ಯಾವುದೆಲ್ಲ ಉಂಟು ಏತು 1 kg ಕೊಡಲ ಹಾಂ 1 kg ನೆಕ್ಸ್ಟ್ ಇತ್ತೆ ಆ ಬಳ್ಳ ಮಂಜ ಬತ್ತ ಫ್ಯಾನ್ಸಿಗೆ ಎಂಕ್ ನೂಲು ಬೋಡಿತ್ತು ಮಿಷಿನ್ದ ಎಂಕ್ ಒಂಚಿ ಡ್ರೆಸ್ ಫಿಟ್ಟಿಂಗ್ ಅಂತ ಇತ್ತು ನಂಜರಟ್ಟು ನೂಲು ಬೋಡಿತ್ತು ಲೆಕ್ಕೇತು ಎಟ್ಟದು ತಾನೆ ಪಂಡ ಅಂಚತ್ತು ಅಲ್ಪ ಉದ್ದದತ್ತು ಅವೆಲ್ಲಿ ದುಂಬು ಡಾಲ್ದ ಪುರ ಇರ್ತದೆ ಅಂತೆಲ್ಲ ಸ್ಮೈಲ್ದ ಪುರ ಅವು ಸೋಪುಂಡು ಇಂಚಿಸ್ ಮೇಲೆ कर लो ಗೈಸ್ ಯಾನಿತ ಬತ್ತ ಗಂಟೆ ಸಾಧಾರಣ ಅಂಡ್ ಮಾರ ಫ್ಯಾನ್ಸಿಲಿ ಸುಮಾರು ಕೊಡ್ತಾಂಡು ಕಡೆ ಎಂತೂ ಸಂಡೆ ಅವ್ನು ತೂಕ ಅಂತ ಕೀ ಪಂಚಪುರದ ತೊಂಡೆ ಶೋಕ್ ಶೋಕ್ ದಿತ್ತು ಮತ್ತು 30 rupees ಒಂದು ಇದು ತೊಂಡೆ ಶೋಕ್ ಬೆಂಕಿ ಇಷ್ಟಾನೆ ಇದು ತೊಂಡೆ ಗೈಸ್ ಇತ್ತ ಗಂಟೆ ಪದ್ರ ಕಾಲಾನಿ ಅಂಚೂರು ಎಕ್ಕಡ್ಲೆ ಇದೆ ಫ್ರೆಶ್ ಅಪ್ ಅದು ಮೋನೆ ಬರೋ ದೆಕ್ಕಿನಿ ಒಂದು ಯಾಮ್ ಪಂಡದ ಅವು ಏನು ಮಮ್ಮ ಇರ್ತದ ಫೇಸ್ ವಾಶ್ ಮುಗಿದಿತ್ತಿನತ್ತೆ ಅಂದು ತೊಂಡೆ ಅಂದು ಪಿರೊಂದು ಪತಂಜಲಿ ತಗೋಣ ಬೆಂಚಿನ ಗೊತ್ತಿಲ್ಲ ಸೌಂದರ್ಯ ಫೇಸ್ ವಾಶ್ ಪತಂಜಲಿ ಕಂಪನಿ ತಗೋಣ ಎಂದು ಉಂಡದು ಇಂಕ ಅದು ಇಷ್ಟ ಆಯ್ತು ಮಮ್ಮ ಇರ್ತದ ಒಂಥರ ಮಸ್ತ್ ಸ್ಮೆಲ್ ಇಜ್ಜ ಒಂಥರ ಸ್ಕ್ರಬ್ ಪಡಿತು ಅಂತ ಇಟ್ಟು ಒಂಥರ ದಪ್ಪ ದಪ್ಪ ಅಂಚೆತ್ತು ಸ್ಮೆಲ್ ಆತಿಜನ ಒಂದು ಒಂಥರ ಗಾರ್ನಿಯ ದಕ್ಕನ ಒಂಥರ ಗಾರ್ನಿಯ ಕಂಪನಿ ದಕ್ಕನ ಫೇಸ್ ವಾಶ್ ಕ್ರೀಮ್ ಪೂರ ಒಂಥರ ಸ್ಮೆಲ್ ಮಸ್ತ್ ಪರಿಮಳ ಇಪ್ಪನದು ಅಂಚ ನೆಕ್ 105 ರೂಪಾಯಿ ಮರೇಜಿ ಯಾನು ಒಂಥರ ಆಯುರ್ವೇದಿಕ್ ಅದ ಅಂದೆತ್ತೋಣ ಆಯುರ್ವೇದಿಕ್ ಹತ್ತೋಣ ಸ್ಮೆಲ್ ಪರಿಮಳನೇ ಜಾಸ್ತಿ ನೆಟ್ ಎಂಚಿನ ಪೂರ ಉಂಡು ಬಂದ ಎಲೋವೇರಾ ಆರೆಂಜ್ ಪೂರ ಪಾರ್ದಿರು ಬಬಲ್ಸ್ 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 ಪಾರ್ದಿರು ಮಲ್ಲೆಚ್ಚಿ ಶೋಕಾಪು ಗೊತ್ತು ಜಾನ್ ರಡ್ಡು ದಿನ ಆಯ್ನತ್ತು ಯೂಸ್ ಮಾಡ್ತು ನಾನು ಆ ಪುಡಿ ಪಾರ್ದಿದ್ದೆ ಏನು ಕಟ್ಟೋಡು ಆಯ್ತು ಏನೊಂಜಿ ಡ್ರೆಸ್ ಫಿಟ್ಟಿಂಗ್ ಮಾಡ್ಬೋದು ಆ ನೂಲ್ದು ತೊಂಡೆ ಇರ್ತಿಲ್ಲ ಬ್ರೌನ್ ಕಲರ್ದ ಅವು ಡ್ರೆಸ್ ಫಿಟ್ಟಿಂಗ್ ಮಾಡ್ಬೋದು ಚೂರು ಅಂಚ ಫಸ್ಟ್ ಪುಡಿ ಕಟ್ಟುಕೊಳ್ಳೋಣ ನಾನೈತೆ ಅದ್ಬೇಕು ಮಧ್ಯ ಒನಸ್ ಮಾಡ್ಬಿಡೆ ಐನ್ ಬಿಡ್ರಪ್ಪ ಒನಸ್ತವಲ್ಲ ಇನ್ನು ಬಂಗುಡಿ ಮೀನು ಮಸ್ತ್ ಟೈಮ್ ಅದು ಬಂಗುಡಿ ತಿನ್ನೋದು ಹೆಂಗೆ ಕಡಿಮೆ ಬಟ್ ಎಲರ್ಜಿ ಬರೋಂಡು ಮೆಗ್ಗೆ ಅಂಚ ಅವ್ನು ಅಂಜತೆ ಮಸ್ತ್
ಅಂಚ ಬಂಗುಡೆ ಕೊನಂದೆ ತೋಸಮ್ಮಯ ಆನೆ ಅಕ್ಕನಕ್ಕೆ ಬತ್ತಿರದೆ ಸಮ್ಮನಗ ಅಪ್ಪ ಕೊನದೆ ಬೊಕ್ಕ ಇನ್ನೇ ಕೊನತ್ತೆ 270 per kg 1.5 kg ಕೊನತ್ತಲ್ಲ 400 ರೂಪಾಯಿ ಅದು ಕೋರಿ ಕೊನದಲ್ಲಿ ಮನಂತರಮ್ಮ ಗೈಸ್ ಏನು ಫ್ಯಾನ್ಸಿ ಪೋಯ್ತು ಅದು ಕೊಡದೆ ತೊಂದರೆ ಬಂತ ಒಂಜಿ ಸ್ಟ್ರೆಸ್ ಬಾಲ್ ನಾನು ಕಡೆ ಪಂಡ ಅಲ್ಪ ನಂಗೆ ಓಡಿತ್ತು ಸ್ಮೈಲ್ಲ ಆಗ್ಬೇಕೊಂದು ಕೀ ಪಂಚ ಅಂತ ತಿಕ್ಕದ್ಲ ಅಂತ ಬೇಕು ಒಂದು ಇಂಚು ಬೇಕು ನೆಟ್ಟೊಂದು ಪನ್ನೇನೊಂದು ಸ್ಮೈಲ್ ಇತ್ತು ರೋಜ ನೆಟ್ಟಿ ಮಾಡಿ ಅದೇ ಇನ್ನೊಂಥರ ಮಣ್ಣು ಬರ್ತದೆ ಮತ್ತೆ అందులో ಅವಳಿದತ್ತು ಅಪ್ಪಾಗ 10 rupees 20 ಅದ ನೆಕ್ ಮಾತ್ರ 30 rupees ಅದು ಬೊಕ್ಕ ದಾಲೆ ಒಂದು ನೋಡಿ ಹೆಂಗೆ ಈ ಕಲರ್ ಡ್ರೆಸ್ ಅಂಚ ಫಿಟ್ಟಿಂಗ್ ಮಾಡ್ತಾರೆ ಕಾಣು ಆ್ಯಂಡ್ ಬೊಕ್ಕ ಮರ್ಲೆ ಎಂಕಲು ಚಿಮಟೆ ಕ್ಲಿಪ್ಪಿಂದ ಅದಕ್ಕೆ ಯೂಸ್ ಇಜ್ಜಿ ಒಕ್ಕಡೆ ಹೆಂಗೆ ತೂನಕ ಕ್ಯೂಟು ನಾನು ಸ್ನಾಯ್ಕದ ಯಾನು ನೋಡತ್ತೆ ನೆಟ್ ಒಂದೊಂದು ಸೆಟ್ಟು ಒಂದೊಂದು ಡಿಸೈನ್ ಇತ್ತು ಯಾನು ಬಾಕಿದೆತ್ತ ಪನ್ನ ನೆಟ್ ಡಬಲ್ ಒಂದೇ ಡಿಸೈನ್ದ ಡಬಲ್ ಇತ್ತನತೆ ಐನು ಬಾಕಿದೆತ್ತ ನೆಟ್ ಬಾಕಿದೆತ್ತು ನೆಕ್ಬಾರ್ದು నేను ಐಕ್ಬಾರ್ದು ಅಂತ ಬಂದು ಗೊತ್ತಾ ನಿಂಗೆ ನೆಟ್ ಒಂದು ಏತನು ಗೊತ್ತ ನೆಟ್ಟಿದ್ದ ಪತ್ತೊಂಜಿ ಉಂಡು ಚಿಂಟಿಸ್ತಾ ಅದಕ್ಕೆ ಪಕ್ಕದ ಯೂಸ್ ಇಚ್ಚಿ ಏ ಪಣಲ್ಲಿ ಯೂಸ್ ಆವೊಂದಕ್ಕಲ್ಲ ಅಂತ ಬೊಕ್ಕೊಂಜಿ ಇಂದೇನೆ ಬರ್ಚಾನೆ ಇಂಚೀತ್ನಾನೆ ಬರ್ಚಾನೆ ಓಡೆ ಮಿಸ್ ಆತಂದು ಗೊತ್ತಚ್ಚಿ ನೆಟ್ ತುಂಬ ಒಂಜಿ ಕಲರ್ ಇತ್ತಂದು ಹೆಂಗೆ ಓಡಕ್ಕೆ ಇಂಚೆ ರೆಪ್ಪನೆ ಇಂಚೆ ಅಂಚ ಹೆಂಗು ನಾಡಿಯ ಸುಮಾರು ಒಂಜಿ ಲಾಸ್ಟ್ ಓಲಾ ಗಾಡ್ರೇಜ್ ಅಡಿಗೆ ಹೋತನ ಗೊತ್ತಿಜ್ಜಿ ಮಿಸ್ ಆತು ಓಡಿపోతుంది ಗೊತ್ತಿಜ್ಜಿ ಗಾಡ್ರೇಜ್ ಅಡಿಗೆ ಹೋತನ ಓಡಿపోతుంది ಗೊತ್ತಿಜ್ಜಿ ನಾಡೆ ಹೆಂಗೆ ತಿಕ್ಕ ಅಲ್ಲಿ ಆತ್ನೇಟಕ್ಕೆ ಬೋರ್ಡ್ ಅದ ತಿಕ್ಕನು ಮಟ್ಟಕ್ಕೆ ಗೊತ್ತದು ಆಂಡ್ ಇದೊಂದು ಕೋಪ ಬಣ್ಣದ ಇಂದು ಇದೇ ತಾನು ಪದ್ರಾಡು ಆರಣ ಪತ್ತೊಂಜಿ ಪದ್ರಾಡು ಪತ್ತ ಪದ್ರಾಡು ಇರುವ ಅಂಡಿತ್ತೆ ನಾನು ಒಂಜರಿ ಬೋನಸ್ ಅಪ್ಪಕ್ಕೆ ಹತ್ತನೇ ಬೇಲೆ ಉಂಡತ್ತೆ ಹೆಂಗೆ ಸುಮಾರು ಬೊಕ್ಕ ಫ್ಯಾನ್ಸ್ ಇದ್ದಾರೆ ಹೆಂಗೆ ಕೊಂಚ ಸಬ್ಸ್ಕ್ರೈಬರ್ ಮಂಪಾಯರ್ ಒಂದು ಸಬ್ಸ್ಕ್ರೈಬರ್ ಜಾಸ್ತಿ ನಾನು ಮಾಡಂತಿರ್ಬೋದು ಇದು ಚಾರ್ಜ್ ಇದೆ ಫೋನ್ ಗೈಸ್ ಇದ್ದ ಗಂಟೆ ಒಂಜಿ ಕಾಲ ಅಂತು ಅದೇ ಬಂಗುಡಿದ ಗಸಿ ರೆಡಿ ಆಯ್ತು ತೋನಸ್ ಮಾಡ್ಕೊಳ್ತೇವಲ್ಲ ಉನ್ಕ ಫಿಟ್ಟಿಂಗ್ ಮಾಡ್ಕೊಂಡು ಬಂದತ್ತೆ ಮಿಷಿನ್ ಕೊಡ್ತಾ ಮೀಶೋ ಗೊತ್ತುಂಡ ಯಾನೆ ಹಾಳು ಮಾಡ್ಬಂದು ಸೈಡ್ ಮಾತ್ರ ಆತದ ಐದು ಚೆನ್ನಾಗಿತ್ತು ಹಾಳು ಮಾಡ್ಕೊಂಡು ಜಾಂಬ್ರೆಲ್ಲ ಟಾಪ್ ಮುದ್ದೆ ಆಯ್ತು ಯಾನವರ ಮುರಣಿ ಪಾರ್ಲ ತೂದಿಜ್ಜನು ಮತ್ತೆ ನಾನು ದಿನ ಅದಿತ್ತು ಪಾರ್ಲ ತೂದಿಜ್ಜನು ಅಂಚವರ ಪಾರ್ಗಂದು ಮುದ್ದೆ ಮನ್ಸು ಕಾಲದಿತ್ತು ಗೋಡೇಜ್ ಈ ಕಲರ್ದು ನಡಿ ಇಜ್ಜಾನು ಪಕ್ಕನೆ ಕೊಂಚ ಪ್ಯಾಂಟ್ ಬೆಲ್ ಪ್ಯಾಂಟ್ ಡ್ರೆಸ್ ಬೆಲ್ ಪ್ಯಾಂಟ್ ನೆಟ್ಟ ಪಾಕೆಟ್ ಉಂಟು ಎರಡು ಸೈಡ್ಲ ಪಾಕೆಟ್ ಉಂಟು ಎರಡು ಸೈಡ್ ಪಾಕೆಟ್ ಉಂಟು ಮತ್ತು ಈ ಕಲರ್ ಏನಾಡು ಇಜ್ಜಾಂಡ ಇದಕ್ಕೋಸ್ಕರ ಹೆಂಗೆ ಸೊಂಗ ಅಂದಾಂಡು ಅಂಚೆ ಪ್ಯಾಂಟ್ ದಾಲ ಮನ್ಪರೆ ಇಜ್ಜಿ ವಾರ್ಲಕ್ಕುಂಡೆ ಪಕ್ಕದ ಅದಕ್ಕೆ ಜೇಪ ಲೋರ ಪಾಡು ಬಂದು ವಾರ್ಲಕ್ಕುಂಡತೆ ನೆಕ್ ಬೋಡನ್ ಸ್ಟಿಚ್ ಮಾಡೋಲಿ ಪರಿಯೋನೆಕ್ ಅದು ಯಾರು ಮೀಶೋದ್ದು ತೊಂದ ಇಂದು ಡ್ರೆಸ್ ಏರೆಗನ್ನ ಇಷ್ಟ ಅಂಡ ನೆಕ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಬಾರ್ದಿತ್ತು ಏರೆಗನ್ನ ಬೋರ್ಡ್ ಅಂದ ತೊಂದೆ ನಿಕ್ಲೆ ಇಷ್ಟ ಅನ್ನೋದು ತೊನ್ನಟ್ಟು ಕಲರ್ಸ್ಲ ಉಂಡು ಸುಮಾರು ಮಸ್ತ್ ಕಲರ್ಸ್ ಸುಮಾರು ಮರತ್ పోతుంది ಏತ್ ಪ್ರೈಸ್ ಕಲರ್ಸ್ ಯಾನಿಕ್ಲೆ ಸ್ಕ್ರೀನ್ ಪಾಡುದು ಆಮೇಲೆ ನಂದು ದೆತ್ತೊಂದು ಸಾಧಾರಣ ಒಂದು ವಾರ ಜಾಸ್ತಿ ಆಂಡು 2 ವಾರನೇ ಆಂಡ ಅಂತ ಮುಂಚೆ ನೆಟ್ಟು ನಾನು ಸ್ಮಾಲ್ ಸೈಜ್ದು ತೊಂದ ಆಂಡ್ಲ ಚೂರು ಲೂಸ್ ಅಂಚಿತ್ತೆ ಫಿಟ್ಟಿಂಗ್ ಮಾಡ್ಕೊಡು
ಫಿಟ್ಟಿಂಗ್ ಮಾಡ್ತಿದ್ದು ಫಿಟ್ಟಿಂಗ್ ಮಾಡ್ತಿದ್ದು ಅರ್ಧರದ್ದು ಸುಲಭ ಫಿಟ್ಟಿಂಗ್ ಮಾಡ್ತಿದ್ದು ಅರ್ಧರದ್ದು ನೋಡ್ಬೇಕು ಐರನ್ ಮಾಡ್ರೆ ಈಸಿ ಅಮ್ಮ ಮೇರಿ ಫಿಟ್ಟಿಂಗ್ ಮಾಡಿ ಎಷ್ಟು ಜನ ಬಂದಾಗ ಎಂಕ್ಲ ಬೋಡಿಗೆ ಅಪ್ಪನ ಮೀನು ಹಾಳವ ಆಲ್ರೆಡಿ ರೆಡ್ ಕಲರ್ದ ಒಂದು ನೂಲು ಇತ್ತು ನಾನು ತಗೊಂಡಿದ್ದೆ ನಾನು ಇಂದುಲ ಮೆರೂನ್ ಮಾರೆ ಎಂದು ಬ್ರೌನ್ ಅತಿ ಎಂದು ಮೆರೂನ್ ಕಲರ್ ಬಾಬಿ ಫುಲ್ಲು ಸುತ್ತದಿತ್ತಿರಂದು ಈ ಕಲರ್ ಇನ್ನೊಂದು ಅಮ್ಮ ಸುತ್ತುವರು ನೆಟ್ ಇಂಚು ತಿರ್ಗಾನೆ ಚಂದ ಆಪುಂಡು ಟೆಕ್ನಿಕ್ ಗೊತ್ತಾಂಡು ಇವತ್ತು మీకు ಸುತ್ತರ ಬಂದು ಇಂಚ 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 ಮತ್ತೆ ಕರೆಕ್ಟ್ ಇಂಚ ಸುತ್ತಂಡು ಅಂದರೆ ಟೈಟ್ ಆಗ್ಬಿಟ್ಟು ಸುತ್ತಿನ ಟೈಟ್ ಆಗುದು ಒಂದು ಬ್ರಷ್ ಇದೆ ಅನ್ಸುತ್ತೆ ಒಂದು ಈತೆಲ್ಲ ಕಡ್ಡಿಪ್ಪಡ ಮುಂಚೆ ಪತ್ತರ ಕರೆಕ್ಟ್ ಯಾವ ಏನು ಚೂರದೆ ಬೊಕ್ಕ ಪೀರ ಬೇತೆ ಬೆಸ್ಕೊಂಡೆ ಈ ಬಾಬಿನ ಬೇಕೊಡ ಬಾಬಿನ ಒಂಜೇ ಇಪ್ಪನ ಕೂರ ಒಂದು ಕುಂಬಟ್ಟು ನೂಲು ಚೂರು ಇಪ್ಪನ ಹೋಗಿ ಅಮ್ಮಲ ಪಪ್ಪಲ ಗುಡ್ಡೆ ಹೋಯ್ತು ಅನ್ಕೊನಾರೆ ಸುರಿದಾಂಡು ನಿಂಗೆ ಗೊತ್ತು ಜೋಲ್ಪ ಪೂರ ಲೂಸ್ ಆಪುಂಡು ಮೊರನೆಲ್ಲ ಪಾರ್ದಿತ್ತು ಮಾರತ್ತದು ಅಂದಾಜಿ ಗೊರ ಮನ್ಪುನ ಆಯ್ತು ಬೊಕ್ಕ ಕರೆಕ್ಟ್ ಆಯ್ಚಂಡ ಕೈತ ಲೆಂತ್ ಪೂರ ಕರೆಕ್ಟ್ ಉಂಡು ಸ್ಮಾಲ್ ಸೈಜ್ ಮಾಡ್ತಾನೆ ಕರೆಕ್ಟ್ ಬರ್ತದೆ ಇದು ನೆಟ್ಟು ಪಾಕೆಟ್ಲು ಉಂಡತ್ತೆ ಅಂಚಾದು ಸೈಡ್ ಫಿಟ್ಟಿಂಗು ಒಂದು ಇಡೀ ಮುಟ್ಟ ಮಾತ್ರ ಮನ್ಪುರ ಹಾಕೋದು ಓಕೆ ಟೆನ್ಷನ್ ಒಂದು ಸೈಡ್ ಪಾಡಿ ನಾನು ಒಂದು ಸೈಡ್ ಪಾಡ್ದವ್ರು ಟ್ರಯಲ್ ತೋಡು ಸಾತ್ ನೋಡು
ಎಂಗಲ್ ಪೊಂದು ಟೈಲರ್ ಉಳ್ಳೇರು ಪೆರ್ನ ಮುಂದು ಆರು ಕರೆಕ್ಟ್ ಇಲ್ಲಿ ಎಂಚ ಬೋರ್ಡ್ ಅಂಚ ಮಂದು ಕೊಡ್ಪೇನೆ ನೆಟ್ ಇಂಚಿನ ಶೋಲ್ಡರ್ ಪರ್ ಕೆಲವು ಮೊಲ ಸೈಜ್ ಇಡೆ ಮುಟ್ಟ ಬರ್ಪಣತೆ ನೆಟ್ಟದ ಸ್ಟಿಚ್ ಇಡೆ ಮುಟ್ಟ ಐನ್ ಪೂರ ಕರೆಕ್ಟ್ ಮಂದು ಕೊಡ್ಪೇನೆ ನಮ್ಮಕ್ಕಳ ನಂಬ್ಕೊಡಿ ಆಲ ಚೂ ಐತ ಬಗ್ಗೆ ಗೊತ್ತಿತ್ತು ದಾಲ ಗಂಧಗಾಲಿ ಅನುಭೂತಿ ನನಗೆ ಕಾಸಿದೆ ಅಮ್ಮನ ಚೂರು ಕಲ್ತದೆ ಅಮ್ಮ ದುಂಬು ಮದುವೆ ತುಂಬ ಓದಿದ್ದೇರಿಕೆ ಒಂದು ಟೈಲರಿಂಗ್ ಕಲ್ತದ ಆದಿತ್ತೇನೆ ಬೊಕ್ಕ ಮುಲ್ಪತ್ತದು ಕಲ್ತಿದ್ದೀರು ಬೊಕ್ಕ ಮುಲ್ಪ ಪೊಲಿನಲ್ಲಿ ಮಿಷಿನ್ ಇಜ್ಜ ಅಂತ ಬೊಕ್ಕ ಯಾನೊಂದು 6ನೇ ಕ್ಲಾಸ್ ಇತ್ತು ಒಂದು ಮಿಷಿನ್ ತಗೊಂಡು ಮರ ಕರ್ತೊಂದು ನೂಲು ಕುಂಬಟ್ಟು ಮಾರ ಇದು ಸ್ಟಿಚ್ ಬಾರು ದೆಪ್ಪರಲ್ಲ ಸುಲಭ ಕುಂಬಟ್ಟು ದುಂಬುದ ನೂಲು ಕೂಡ ಬರ್ತದೆ ಟ್ರಯಲ್ ಕೂಡ ಬರ್ತದೆ ಬಾರ್ದು ಕರೆಕ್ಟ್ ಹಾಕೊಂಡು ಅಣ್ಣ ಸ್ವಂತದಲ್ಲಿ ಮಾತ್ರ ಚೂರು ಮೀಸಾದ ಕಪ್ಪು ಚೂರು ಫಿಟ್ಟಿಂಗ್ ಇಡೆ ಮುಟ್ಟ ಮಾತ್ರ ಚೂರು ಪಾಕೆಟ್ ಉಂಟು ಚೂರು ದುಂಪಾದ ಪಾಕೆಟ್ ಅಡೆ ಉಂಟು ಇದು ಅಂಬ್ರೆಲ್ಲನು ಒಂಜಿ ನಮ್ಮ ಸೈಜ್ ಕರೆಕ್ಟ್ ದತ್ತನ ಮಾತ್ರ ಕರೆಕ್ಟ್ ಆಗ್ತದೆ ಒಂಜಿ ವೇಳೆ ಸೈಜ್ ಮಲ್ಲದತ್ತನ ವೇಸ್ಟ್ ದಯಪಂಡ ಸೈಡ್ ನೆಟ್ಟೆ ಲೂಸ್ ಹಾಕೊಂಡು ನೆಟ್ಟೆ ಹಾಕೊಂಡು ಹಾಕೊಂಡು ಹಾಕಲಾಗ ತಿರ್ತು ಶೇಪ್ ಔಟ್ ಹಾಕೊಂಡು ಅದೇ ಅಂಬ್ರೆಲ್ಲ ಶೇಪ್ ಔಟ್ ಹಾಕೊಂಡ ಬುಕ್ಕ ಹಾಕೊಂಡು ಶೇಪ್ ಔಟ್ ಹಾಕೊಂಡು ಹಾಕಿದ್ರೆ ಲೂಸ್ ದಾಳ ಇರ್ತದೆ ಇರೋದು ಮೇಲಿಲ್ಲ ಸೈಜ್ ಕರೆಕ್ಟ್ ಬೇಕಲ್ಲ ಚೂರು ಚೂರು ಫಿಟ್ಟಿಂಗ್ ಮಾಡ್ಬೇಕು ಕರೆಕ್ಟ್ ಕರೆಕ್ಟ್ ಅಲ್ಲ ಕೆಲವೊಂದು ಸ್ಟಿಚ್ ಪಾರ್ಕ್ ಇದು ಮಸ್ತ್ ಕುಂಬಟ್ಟು ನೋಡಿಕೊಂಡು ಸಾಂಡು ಫಿಟ್ಟಿಂಗ್ ಒಂದು ಮಂಚು ಉಂಟು ಬೇಕಾಂಡು ನನಗೆ ಕೂಲಿ ಬೇನೆ ಸ್ಟಾರ್ಟ್ ಅಲ್ಲ 3 ದಿನ ಬೇನಪ್ಪ ಗೈಸ್ ಯಾನ್ ಗಿಡ ಗಾಳಿದ ತೊಂಗ ಅಂತ ಬಂದು ಮಿತ್ತು ಬತ್ತೆ ಗುಡ್ಡೆಗೆ ಗುಡ್ಡೆ ಆಯ್ತು ಒಂದು ಆ್ಯಕ್ಚುಲಿ ರೋಡು ಪಜಿ ಬೆಳೆ ನಿಮಿಷ ಆಯ್ತು ಒಂದೇ ಒಂದು ತೋಟ ಒಂದು ತೋಟ ಎಂಗ್ಲ ತೋಟ ಅತ್ತು ನೆಟ ಒಂದು ಜನ ಒಳ್ಳೇರು ಆಕಲ ತೋಟ ಉನ್ನಟ ಈ ಪ್ಲೇಸ್ ಗುಂತನಾಜೆ ಅಂತ ಪುದರ್ ನೆಟ ಉಂಡತೆ ಎಲ್ಲೆಲ್ಲ ಕಂಗದ ನರ್ತೀರು ಐಕ ನೆರಳ ಅವಡು ಬಂದು ಎಂಚಿನ ಈ ತೊಗರಿ ಬೇಲೆ ಉಂಡತೆ ಐತ ಗಿಡ ನರ್ತೀರು ಅವು ತುಳು ಏತ್ ಶೋಕಾತ ತೋಜವೆ ನಿಕ್ಲಿಗೆ ಅಂದೆ ಅವು ಗಾಲಿಗ ಅಲ್ಗೊಂದು ನಜ ಅವೇ ಐಡು ಪೂಸ ಅಂತ ಪೋತುಂಡು ಫುಲ್ಲು ಆಯ್ತಾ ತಿರ್ತು ಒಂದು ಎಂಚಿನಪ್ಪ ಗಿಡ ನೆಡ್ತೀರು ಅಡೆ ಇಡೀ ತೋಟದ ಫುಲ್ ಅವೇ ನಡ್ತೀರು ನೆರಳಿಗೋಸ್ಕರ ಯಾ ಬನ್ನಾಗ ಈ ಕಡೆ ತುಳಸಿ ಸ್ಟೋರ್ ನೆಲ್ಲಿಕಾಯ್ದು ತೊನ್ನೆ ನೆಲ್ಲಿಕಾಯಿ ತಿನ್ನೋಂಡತೆ ನಮಕ್ಕೆ ಆ್ಯಸಿಡಿಟಿ ಬೊಕ್ಕ ಗ್ಯಾಸ್ಟಿಕ್ ಅವು ಪೂರ ಆಪುಜಿಗೆ ಪುಜ್ಜಿ ಆ್ಯಕ್ಚುಲಿ ಬಟ್ ಇಂದು ಅಂಗಡಿದ ನೆಲ್ಲಿಕಾಯಿ ಕಷಿ ನೆಲ್ಲಿಕಾಯಿ ಅತ್ತೆ ಅವು ಎಲ್ಲಿಲ್ಲ ನೆಲ್ಲಿಕಾಯಿ ಬೆಸ್ಟ್ ಹಂಗೆ ಗೊತ್ತಿಜ್ಜಿ
ಗೊತ್ತಜ್ಜಿ ಎಂಕುಲು ಏಪಗೋರ ಯಾನು ಏಪಗೋರ ನೀನು ಒಂದಿಪ್ಪೆಂದು ಎಂಕ್ ಇಷ್ಟ ನೆಲ್ಲಿಕಾಯಿ ಎಂಕ್ ಇಷ್ಟ ಆಯ್ಕೋಸ್ಕತೀನಿ ಏನೋ ಕೂಲಿತ್ತು ಸ್ಟಾರ್ಟ್ ಆನಿಯೇ ಬೇನಾರೆ ನನ್ನ ಮೂಜಿ ದಿನ ಬೇನಿಪ್ಪು ಮುಕ್ಕ ಯಾನೆ ಕಡು ಶೋಟ ಸರ್ಬತ್ ಪರಿಯತಿ ಅಂಕೊಂಥರ ಎಕಡೆ ಇತ್ತೆಜ್ಜಿ ದೊಂಡೆ ಬೇನೆ ತರಬೇನೆ ಉಂಡು ಇತ್ತೆಲ್ಲ ಅವು ನೀ ಕೂಲಿದಾದ ಬೇನೆ ಗೊತ್ತಜ್ಜಿ ತರಬೇನ ಒಂದುಂಡು ಒಂಥರ ಶೀತ ತರಬೇನೆಲ್ಲ ಕಾಪು ಅಂಚ ಇಂದೆ ಕಾಫ್ ಸಿಲ್ಸ್ ಪತ್ತೊಂದೆ ಕೈಟ್ ನಂಜಿ ನೋಡೊಂದು ಇಂಕ್ ಈ ಪ್ಲೇಸ್ ಒಂಚೂರು ಇಷ್ಟ ಮಕ್ಕ ಅಂಚಿಲ ಇಷ್ಟ ಅಂಚಿಲ ಮಸ್ತ್ ನೆರಳು ಬಯ್ಯಾನ ನಟ ಮಸ್ತ್ ಗಾಳಿ ಬರ್ಪು ನೀನು ಮಸ್ತ್ ಗಾಳಿ ಕಮ್ಮಿ ಈ ಬರ್ಸದ ಟೈಮ್ ಪೂರ ಮಸ್ತ್ ಗಾಳಿ ಅಲ್ಪ ಪೂರ ಫುಲ್ಲು ಒಂದು ಎಂಚಿನಪ್ಪ ಬೆಟ್ಟದ್ದು ಕಾಡು ಮರನೇ ಇತ್ತು ಮರಕ್ಕಲಿತ್ತು ಕೊನೆ ಬೊಕನಟ ಡೇಂಜರ್ಲ ಗೊತ್ತುಂಡೆ ಪೆರ್ಮರಿ ಉಂಡು ನಟನ ಮಾದತೆ ಈ ಬಲ್ಲೆ ಪೂರ ಪೆರ್ಮರಿ ಮೊರನೊಂಜಿ ಹೆಂಗ್ಲ ಅಲ್ಪ ಆಂಟಿಗೆ ಪೆರ್ಮರಿ ಕಾರು ಸುತ್ತರು ಪೂರ ಆತು ಸುಮಾರು ಒಂದು ಅದು ಚುಚ್ಚಿಜಿ ಆಯ್ತು ಒಂದು ಉಪ್ಪುನತ್ತೆ ಸ್ಕಿನ್ನೇ ಜೋರು ಬೇನಾತು ನಿಂಗೆ ಅಂಚ ಇಟ ಕಾಡತಿ ಪೂರ ಪ್ರಾಣಿಲು ಪೂರ ಪಂಜಿಲ್ ಪೂರ ಮಸ್ತುಲ್ಲ ಏತ್ಲೋಲ ಪಂಜಿಲ್ ರಾತ್ರಿ ಅನ್ನ ಬರ್ಪ ಒಂಜಿ 6 ಗಂಟೆ ಒಂಜಿ ಲೈಟ್ ಕತ್ತಲೆ ಆಪನತೆ 6 ಗಂಟೆ 7 ಗಂಟೆ ಅನ್ನ ಅಪ್ಪ ನಂಗೆ ಗ್ರೂಪ್ ಏನಟೆ ಹೋಪು ಇನ್ನಿತ್ತ ಈ ವ್ಲಾಗ್ ನೀಡಗೇನು ಮಂತೊಂದಿಲ್ಲ ಏರ್ಪುರ ಏನ ಚಾನಲ್ ಫಸ್ಟ್ ಟೈಮ್ ತೂಪರ ಪೂರ ಸಬ್ಸ್ಕ್ರೈಬ್ ಮಂತು ತೂಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂ ಒಂದಕ್ಲೆ ಒಂಜಿ ಎಲ್ಲಿ ರಿಕ್ವೆಸ್ಟ್ ಆವೆ ದಯಪಂಡ ಸಬ್ಸ್ಕ್ರೈಬ್ ಮಂತು ತೂಲೆ ಬೊಕ್ಕ ವೀಡಿಯೋ ಫುಲ್ಲು ತೂಲೆವೆ ದಯಪಂಡ ವಾಚ್ ಟೈಮ್ ನಾನು ಒಂತೆ ಕಂಪ್ಲೀಟ್ ಅವರ್ ಇಪ್ಪುನ ಅಂಚ ಕಂಪ್ಲೀಟ್ ಆಯ್ ಬೊಕ್ಕ ಮೊನಟೈಸೇಷನ್ ಆಪುಂಡು ಬೊಕ್ಕ ಪೇಮೆಂಟ್ ಬರ್ಪುಂಡು ಪೇಮೆಂಟ್ ಬಂದಾನಿಕ್ಲೆ ಪನ್ಪು ಓಡಿಪೊಚ್ಚಿ ಅಂಚ ಬಾಯ್ ಬಾಯ್